ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ಈ ನಮ್ಮ 2024ದ MP ಓಟುಡು ದಕ್ಷಿಣ ಕನ್ನಡ BJPದ ಟಿಕೆಟ್ ಗೊಂದಲ ಕ್ಲಿಯರ್ ಆತಂಡು. ನಳಿನ್ ಕುಮಾರ್ ಕಟೀಲರನ್ನು ಬುರ್ದು ಎಡ್ಡೆ ಜನಪ್ರಿಯತೆ ಇತ್ತನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇಂಬೆರೆಗೆ ಟಿಕೆಟ್ದ ಘೋಷಣೆ ಆತಂಡು. ಏರ್ ಈ ಬ್ರಿಜೇಶ್ ಚೌಟ ಒಲ್ಪದಾರು ಇಂಬೇರ್ನ ಹಿನ್ನೆಲೆದಾದ ಇಂಬೇರ್ನ ಫ್ಯಾಮಿಲಿಡಿ ರಾಜಕೀಯಡಿ ಎರಾಂಡಲ ಇತ್ತೆರ ತೂಕ ಬಂದುಲೆ ಬ್ರಿಜೇಶ್ ಚೌಟ ಇಂಬೇರ್ನ ಫ್ಯಾಮಿಲಿಡಿ ಏರ್ಲ ರಾಜಕೀಯಡಿ ಇಜ್ಜಾಂಡು. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇಂಬೇರ್ನ ಊರು ಕುಡ್ಲದ ಪರಂಗಿಪೇಟೆಡು. ಅಂಚನೆ ಇಂಬೇರು ಒಂಜಿ ಬಂಟ ಸಮುದಾಯದಾರು ಚೌಟ ಪನ್ಪುನ ಒಂಜಿ ಸರ್ನೇಮ್ ಬಂದುಲೆ ಮುಲ್ಪ ಜಾತಿನ ಓಲೈಕೆ ಮಲ್ತೊಂದಿಜ್ಜಿ ಆಂಡ ಪೂರೆ ರೆಗ್ಲ ಒಂಜಿ ಗೊತ್ತಿಪ್ಪಡು ಪನ್ಪುನ ಉದ್ದೇಶಾಡು ಮಾತ್ರ ಪಂಡೊಂದುಲ್ಲೆ ಆತೆ. ಬಂದುಲೆ ಇಂಬೇರ್ನ ಅಪ್ಪ ಕೃಷಿಗೆ ಅಂಚನೆ ಇಂಬೇರು ಮಿಲಾಗ್ರಿಸ್ ಸಾಲೆಡು ಒಂಜಿ ನೆಡ್ದು 10ನೇ ಮುಟ್ಟ ಮಲ್ಪೇರು. ಅಂಚನೆ ಅವ್ವೇ ಪೊರ್ತುಡು NCCಗ್ಲ ಜಾಯಿನ್ ಆಪೇರು. ಅಪ್ಪಗನೇ ಇಂಬೇರೆಗೆ ಆರ್ಮಿ ಸೇರೋಡು ಪನ್ಪುನ ಒಂಜಿ ಆಸೆ ಶುರುವಾಪುನಿಗೆ. ಅಂಚನೆ ಅಲೋಸಿಸ್ ಕಾಲೇಜ್ಡು PUCಡು ಸೈನ್ಸ್ ಕಲ್ಪೇರು. ಅಂಚನೆ ಅಲ್ಪನೇ ಡಿಗ್ರಿಲ ಕಂಪ್ಲೀಟ್ ಮಲ್ಪೇರು. ಅಲ್ಪಲ NCCನ ಕಂಟಿನ್ಯೂ ಮಲ್ಪೇರಿಗೆ. ಬಂದುಲೆ ಅಂಚನೆ 2003 ಆರ್ಮಿಗೆ ಜಾಯಿನ್ ಆಪೇರು. ಅಂಚನೆ ಗೋರ್ಖಾ ರೈಫಲ್ಸ್ ಪನ್ಪುನ ಒಂಜಿ ಪೋಸ್ಟ್ಗೂ ಆ ಆರ್ಮಿಡು ಜಾಯಿನ್ ಆಪೇರು. ಅಂಚ ಆರ್ಮಿಡು 7 ವರ್ಷ ಸೇವೆ ಮಲ್ತದು ಬುಕ್ಕ ರಿಟೈರ್ಡ್ ಆಪೇರು. 2013 BJPದ ಯುವ ಮೋರ್ಚಾಡು ಬೇಲೆ ಮಲ್ಪೇರು. ಅಪ್ಪಗ ಯುವ ಮೋರ್ಚಾದ ಪ್ರಧಾನ ಕಾರ್ಯದರ್ಶಿ ಪನ್ಪುನ ಒಂಜಿ ಪೋಸ್ಟ್ ಕೊರ್ಪೇರು. 5 ವರ್ಷ ಬೇಲೆ ಮಲ್ತದು ಬುಕ್ಕ ಜಿಲ್ಲಾ BJP ಪ್ರಧಾನ ಕಾರ್ಯದರ್ಶಿಯಾದ ಬೇಲೆ ಮಲ್ಪೇರು. 5 ವರ್ಷ ಬೇಲೆ ಮಲ್ತದು ಬುಕ್ಕ ಜಿಲ್ಲಾ BJP ಪ್ರಧಾನ ಕಾರ್ಯದರ್ಶಿಯಾದ ಬೇಲೆ ಮಲ್ಪೇರು. ಅಂಚನೆ ಇಂಬೇರೆಗೆ ಇತ್ತೆ BJPದ MP ಓಟುದ ಟಿಕೆಟ್ಲ ಘೋಷಣೆ ಆತಂಡು. ಬಂದುಲೆ ಇಂದು ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಇಂಬೇರ್ನ ಹಿನ್ನೆಲೆ. ಅಂಚನೆ ಈ ವಿಡಿಯೋನು 5 ಜನಕ್ಕೆ ಶೇರ್ ಮನ್ಪುಲೆ. ಅಂಚನೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಈ ವಿಡಿಯೋನು ಲೈಕ್ ಮನ್ಪುಲೆ ಬಂದುಲೆ.